ಇದನ್ನು ದೊಂಡೆಗೆ ಹಾಕಬೇಕು. ಏತದಬೇಕು Hey guys, welcome back to my YouTube channel. You must excited adulle dayap ni bokkar must kuitulle Friday because Indian birthday. Ini tarik 17/7/2023 and ini ಆಡ್ಯ ಅಮಾವಾಸ್ಯೆ ಎಲ್ಲ ಫಸ್ಟಿಗೆ ನಾನು ಕಷಾಯನೇ ಬರುತ್ತೆ ಪರ ಅಲ್ಲಿಂದ ತಾಟದಲ್ಪ ನಮ್ಮ ದೇಹಕ್ಕೋಸ್ಕರ ನಮ್ಮ ಆರೋಗ್ಯಕ್ಕೋಸ್ಕರ ಪರೋಡದ ಅಂಚದ್ಯಾನ ಕಷಾಯ ಪರಿಯ ಓಕೆ ಇಪ್ಪ ಫಸ್ಟ್ ತಿಂಡನು ಲೈಫ್ ಅಂಚೆನೆ ಎಂಚಿನ ಸುಖ ದುಃಖ ರಡ್ಲಪ್ಪುಡು ಚೀಪೆ ಕೈಪೆ ರಡ್ಡುಲಪ್ಪುಡು ಅಂಚೆನೆ. ಸೊ ಇನ್ನೇನ ಬರ್ಡೇ ಇನ್ನು ಎಂಚೊಪ್ಪುಂಡು ಡೇ ಗೊತ್ತಜ್ಜಿ ಅಣ್ಣ ಎಂಚ ಒಪ್ಪಡು ಏನು ವ್ಲಾಗ್ ಮಲ್ಪರು ನಾನು ಫಸ್ಟ್ಗೆ ನನ್ನ ಹಸ್ಬೆಂಡ್ ಪಂತಾನೆ. ಸೊ ಯಾರು ಫಸ್ಟ್ ಎನ್ನದಿನ ಪಂಡ 5 ಗಂಟೆಗೆ 5 ಗಂಟೆಗೆ ಕೊಡು ನೆನ್ನದಿತ್ತು ಬೊಕ್ಕ ಕೋಡ ರಾತ್ರಿ ಜಪ್ಪುನಾಗ ಒಂಜಾರ ಆದಿತ್ತು. ಸೊ ಯಾನ ಬೊಕ್ಕ ಲಕ್ಕನಾಗ 7 ಗಂಟೆ ಅಂಚ ಪೂರ ಕಷಾಯ ಪತ್ತು ಮೆತ್ತೆ ಗಂಜಿಲ ತಿಂದು ಎತ್ತೆ ಬ್ಲಾಗ್ ಮಲ್ತೊಂದುಲ್ಲ ಕಷಾಯ ಬರ್ದ ಇನ್ನು ಮತ್ತು ಏಪ ವ್ಲಾಗ್ ಬರ್ಪುಣು ಗೊತ್ತು ದಿನ ಕರಿ ಬಂದಾಗ. ಸೊ ಬೇಜಾರು ಮಲ್ಪೊಚ್ಚಿ ಬೊಕ್ಕ 2 ದಿನ ಕರೀದ ಎಕ್ಸಾಮ್ 20ಗೆ ಅಂಚ ತಿಂಕ್ ಮಸ್ತ್ ಬಂಗ ಹಾಕ್ಕೊಂಡು ಚೂರು ಲೇಟ್ ಹಾಕ್ಕೊಂಡು ಫಸ್ಟ್ ನನ್ನ ಹಸ್ಬೆಂಡ್ನ ವಿಶ್ ಬರ್ತೇನೆ ಬೊಕ್ಕ ಮಾರ್ತೇನಲ್ಲಿ ವಿಶ್ ಬರ್ತೇನೆ. ಯಾನು 2 ವರ್ಷ ಮ್ಯಾರೇಜ್ ಆದ 2 ವರ್ಷ ಅಂಡ್ ಯಾನು ಈ 2 ವರ್ಷದ ಬರ್ತ್ಡೇ ಮಿಸ್ ಮಲ್ತೊಂದಿದ್ದಾದ ಬಂಡ ಅಪ್ಪ ಅಮ್ಮನ ಆಶೀರ್ವಾದ ಎಲ್ಲ ವಿಶ್ ಇಲ್ಲ ಒಳ್ಳೆ ಎಂಕ್ ದೂರ ಎತ್ತಂಡಲ್ಲ ಎಂಕ್ ಹಾಕ್ಲ ಆಶೀರ್ವಾದ ತಿಕ್ಕೊಂಡು ಬಂಪಿನ ಒಂಜಿ ನಂಬಿಕೆ ಉಂಡು ಆತ್ಯ ಆಶೀರ್ವಾದ ತಿಕ್ಕೊಂಡು ಬಂಪಿನ ನಂಬಿಕೆ ಉಂಡು. ಮುಂಜೆ 2 ವರ್ಷದಿಂದ ಈ ವರ್ಷ ಎಲ್ಲ ಮಸ್ತ್ ಮಿಸ್ ಮಲ್ತೊಂದು ಪುನಿ ಪಂಡ ಬೊಕ್ಕ ಅಕ್ಲನ ಇಂಕೋ ಸರ್ಪ್ರೈಸ್ ಗಿಫ್ಟ್ ಬಂಡ ಅಪ್ಪ ಅಮ್ಮನ ಮಾತಾಡ್ತಿಕ್ಕೋತೀನಿ ಇಂಕೋ ಭಾರಿ ಖುಷಿ ಆಗ್ತಂಡ ಡ್ರೆಸ್ಸ ಗೊಂಬೆನ ಅದನ್ನೆಲ್ಲ ಕೊರಂತೀರಿ. ನನ್ನ ಹಸ್ಬೆಂಡ್ ಈ ವರ್ಷದ ಬರ್ತ್ಡೇಗೆ ಮಸ್ತ್ ದಿನಚಿಗೆ ಏನೊಂದು ಲಿಂಕ್ ಒಂದು ಪೆನ್ ಡ್ರೈವ್ ಕೊರಲೆ ಕೊರಲೆ ಸ್ಟೋರೇಜ್ ಸ್ಪೇಸ್ ಕ್ಲಿಯರ್ ಮಲ್ಪೋಡು ಒಂದು. ಸೊ ಯಾರು ಇಂಕ ಸರ್ಪ್ರೈಸ್ ಅದು ಅವಳ ಕಾಸ್ಟ್ಲಿ ಇದ್ದ ಪೆನ್ ಡ್ರೈವ್ ಎತ್ತುಕೊ ಕಮ್ಮಿದ ಎತ್ತುಕೊರ್ಲೆ ಬಂಡೆ ಇಂಕ ಕಾಸ್ಟ್ಲಿ ಇದ್ದದ್ದು ಎತ್ತುಕೊರ್ತೇರು ಕೈ ಪೂರ ಬೀನೆ ಅಪ್ಪು ಒಂಜಿ ಆಯ್ನೋದು ಬೇಗ ಟ್ರೈ ಪೋಡ್ಲಂತ ಪೋಡಿಂಗ್ ಸ್ಟ್ಯಾಂಡದಲ್ಲ ಕೊಂಡು ಪಂಡ ನನ್ನ ಎನ್ನ ಐಲನರ ಊರು ದೀಪುನೆತ್ತ ಐತ ಮಿದಿಯ ನನ್ನ ಬರ್ತ್ಡೇದ ನಾನು ಮಸ್ತ್ ಮಾಡ್ತೇವೆ ನಾನು ದಿಂಚ ಪಾತಿರ್ಜಿ ಮಸ್ತ್ ಬ್ಯಾಕ್ಗ್ರೌಂಡ್ ಪೂರ ತೂದು ಕಮೆಂಟ್ ಮಾಡ್ಬೋಚಿ ಉಪ್ಪಡಿ ಅವು ಕತ್ತಲೆ ತೋಜು ನಾನೊಂಜಿ ಬ್ರೈಟ್ ಇಡು ತೋಜುಂದು ಬರ್ಡೇಗೆ ಒಂಜಿ ಖುಷಿ ಆಯ್ತು. ನಮ್ಮ ಬರ್ತ್ಡೇದಲ್ಲಿ ಒಂಜಿ ಮಾತರ್ನಲ್ಲ ವಿಶ್ ನಮ್ಮನೊಂಜಿ ಪ್ರಿನ್ಸೆಸ್ ಲಕ್ಕ ಕ್ವೀನ್ ಲಕ್ಕ ಆ ದಿನ ನಮ್ಮನೆ ಸ್ಪೆಷಲ್ ಅದು ಮಾತರ್ನಲ್ಲ ಸ್ಟೇಟಸ್ ಅದು ಪಂಡ ನೆಟ್ ವಾಟ್ಸಪ್ದ ಸ್ಟೇಟಸ್ ಅದು ಇನ್ಸ್ಟಾ ಸ್ಟೋರಿಡು ನೆಟ್ ಫೇಸ್ಬುಕ್ ಸ್ಟೋರಿ ಇಟ್ಟು ಪೂರ ಇಂಕ್ಲಿಪ್ಪ ಒಂಜಿ ಖುಷಿ ಆಗ್ಬೋದು ಮಾತೇನಲ್ಲ ಬರ್ಡೇ ಒಂಜಿ ಫೋಟೋ ತೂನಾಗ ಇತ್ತನೆಲ್ಲ ನೆನಪುಲ್ಲ ಅಂಚಾಪು. ಸೊ ತುಕ ಏನಿದ ದಿನ ಎಂಚ ಪೋಪುಣು ಪಂದು ಮತ್ತು ಪೂರ ಪರ್ದಾಂಡು ನನ್ನ ಟೆಂಪಲ್ ಪೂರ ಪೋಡು ಗೊತ್ತು ಚೆನ್ನ ಹಸ್ಬೆಂಡ್ನ ದಾಟ ಮೈಂಡೆಡ್ ಉಂಡು ಬಂದು ಆರೆಂಚ ಲೆತ್ತ ಮಾಡಿ ಅಂಚನೆ ಹೋಗ್ತೀನಿ ದಾಲ ಪ್ಲ್ಯಾನ್ ಪಾಡುಜಿ ದಾಯಪನ ಪ್ಲ್ಯಾನ್ ಪಾಂಡವ ಆಪುಜಿ ಏಕ ಅದೇನು ಪ್ಲ್ಯಾನ್ ಪಾಡ್ರೇನೆ ಪೋಪುಜಿ. ಸೊ ತುಕ ಏನಿತ ನೀನು ಎಂಚ ಪುಡು ಬಂದು ಇದೇ ನಮ್ಮಡು ಪಾತೆರೊಂದುಲ್ಲ ಅಂಚದಿಂಕು ಒಂಥರ ಬಚ್ಚುಲಕ್ಕ ಪಂಡ ಒಂಜಿ ಉಸಿರಿಡಿ ಪಾತೆರೊಂದುಲ್ಲ ಅಂತ ಅಂಚದಿಂಕು ಬಚ್ಚಿಲಕ್ಕ. ಸೊ ಇತ್ತೇನು ಪಿದಾರ್ದೆ ಹಸ್ಬೆಂಡ್ ಪಂಡೆ ಟೆಂಪಲ್ ಪೋದು ಬರ್ಕಂದು ಅಂಚ ಪಿದಾರ್ದೆ ಡ್ರೆಸ್ ಪೂರ ಎಂಚುಂಡು ಕಮೆಂಟ್ ಪನ್ನೆ ಒಂದು ಯಾನ್ ಕಾಲೇಜ್ ಡೇ ಡ್ರೆಸ್ ಎತ್ತಿತ್ತೆ. ಸೊ ಅವೇನೆ ಪಾಡ್ದೆ
ಪೊಸತ ಅಂಚಾದವೇನೆ ಪಾಡ್ಯ ಇತ್ತೆಂಕುಲು ಫಸ್ಟ್ಗ್ ಪೊಳಲಿ ಟೆಂಪಲ್ ಪೋವಂದುಲ್ಲ ಪೋಪುನ ದುಂಬಿ ಫಸ್ಟ್ ದೇವಡ ನಟ್ಟಿನ ಒಂಜಿ ಬರ್ಸ ಬರ್ರೆ ಬಲ್ಲಿ ಬಯ್ಯ ಉಂಟ ದಾಯಪಂಡ ನಮ್ಮ ಟೆಂಪಲ್ ಪೋದು ಬತ್ತಿಲ ಕಾಪುಜಿ ದೇವೆರ್ನ ಒಂಜಿ ಮೋನೆನ ಒಂಜಿ ಕರೆಕ್ಟ್ ತೂಡತ ಅಂಚಾದೊಂಜಿ ಎಂಕಲ್ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಆವಡು ಎನ್ನ ಬರ್ಡೇ ದಾನಿ ಒಂಜಿ ದೇವೆರ್ನ ಆಶೀರ್ವಾದ ತಿಕ್ಕಂಡು ಬಂದು ಸೊ ದೇವೆರ್ನ ಇಂಕೊಂಜಿ ಆಶೀರ್ವಾದ ತಿಕ್ಕಂಡು ಇತ್ತೆ ಪೊಳಲಿ ಪೋಂದುಲ್ಲ ಪೊಳಲಿ ಕೈತಲ ರೀಚ್ ಆಯ್ನ ದ್ವಾರದ ಲೈಫ್ ಓಪನಿ ಇದ್ದದ ದುಂಬು ಮೂಣು ತೊಜ್ಜಿ ಎಂತ ತೋಜಮಿಲ್ಲಾನು ಸೊ ಅಲ್ತುರ್ದಿತ್ತೆ ಪಿದಾರ್ದ ಮುಖ್ಯ ಪ್ರಾಣ ದೇವಸ್ಥಾನ ಪೋಂದುಲ್ಲ ಇಂಕ್ ಮಸ್ತ್ ಖುಷಿ ಆಪುಂಡು ಆಯಪಂಡ 7th ಉಪ್ಪುನಾಗ ಪೋದಿತ್ತಾನ ಸೊ ಇತ್ತೆ ಪೋಂದುಲ್ಲೆ ಬ್ರಹ್ಮಕಲಶಗ್ಲ ಪೋದಿತ್ತೆ ಅವು ವ್ಲಾಗ್ ಪಾಡ್ದಾನ ತೂಲೆ ತೂಯಿಜಿಂಡ ಸೊ ಇಂಕ್ ಮಸ್ತ್ ಖುಷಿ ಆ್ಯಂಡ್ ಇಡೆ ಪೋದ್ಲ ಮಸ್ತ್ ನೆಮ್ಮದಿಯಾನ ಸುದ್ದೆ ಅಂಡು ಸುದ್ದೆ ಹೂವು ಸುದ್ದೆ ಹೂವು ಸುದ್ದೆ ಪಲ್ಗುಣಿ ಸುದ್ದೆ ಮುಖ್ಯ ಪ್ರಾಣ ದೇವಸ್ಥಾನ ಹೋದು ಬರ್ತೈತೆ ನೆಕ್ಸ್ಟ್ ದೂರ ಹೋಗಿನಿ ಗೊತ್ತಜ್ಜಿ ದೂರಲ್ಲೇ ತಮ್ಮ ತೋಡು ಚಂದ ಡ್ರೈವ್ ಪೊಪ್ಪೆ ತಂಪಿ ನೆತ್ತ ದೂರಣ್ಣು ಬ್ರಿಡ್ಜ್ ಉಂಟು ಪುರಾಲ ಪೋಪನ ಬ್ರಿಡ್ಜ್ ಬರ್ತಡೇದ ದಿನಾಲ ಪುದರ್ಲೆ ಪೂಜೆರು ಹೆಲ್ಮೆಟ್ ಅಯ್ಯೋ ದೇವ ಪುಚ್ಚೆ ತುಲೆ ಹೆಲ್ಮೆಟ್ ತುಲೆ ಬೋದು ಕೂಲ್ದು ತೋಜ್ಜಿ ಫ್ಲ್ಯಾಶ್ ಲೈಟ್ ಬಾಡಿಗೆ ತೋಜ ಬೈದಿನ ಪಾತೆರೊಂದು ಬ್ಲಾಗ್ ಇದು ಇದನ್ನ ಪಾತೆರಜೆ ಮನೆ ಪಜ್ಜಿ ಉಗ್ರಗಾಮಿಲಕ ತೂಕಿಂತಿಲ್ಲ ಪಾತೆಲ್ಲ ದಾದನ ಚೂರು ತೆಲಿಪನತ್ತು ಪಾತೆರೋಡು ನೆಕ್ಸ್ಟ್ ದೂರ ಬಯರ ದೂರ ಪ್ಲೇಸ್ ಶೋಪ್ ಉಂಡು ಫುಲ್ ಸೊ ಇನ್ನಿತ್ತ ವ್ಲಾಗ್ ಈತೆ ಫ್ರೆಂಡ್ಸ್ ನಾನು ನೆಕ್ಸ್ಟ್ ದೂರ ಪೋಯ ಟೆಂಪಲ್ಗೆ ನೆಕ್ಸ್ಟ್ ವ್ಲಾಗ್ ಪನ್ಪೆ ಒಂದು ಪಾರ್ಟ್ 1 ಆದಿಪ್ಪುಂಡು ನನ್ನ ಪಾರ್ಟ್ 2 ಪಾರ್ಟ್ 3 ಉಪ್ಪರೆಲ್ಲ ಚಾನ್ಸ್ ಉಪ್ಪು ಗೊತ್ತಜ್ಜಿ ಸೊ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ